ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಪೂರಕ್ಲೆಗ್ಲ ಸ್ವಾಗತ. ಇತ್ತೆ ನಮ್ಮ ಇನಿ ಅನ್ನಪೂರ್ಣೆ ಕಿಚನಡ್ ಐಸ್ ಕ್ಯಾಂಡಿ ಮಲ್ಪುನ ಇಲ್ಲಲೆ ಎಂಚ ಪಂದ ತೂಕ ಖಂಡಿತ ನಿಕ್ಲಿಗೆ ಇಷ್ಟ ಆಪುಂಡು. ಈ ಸೆಕೆದ ಟೈಮ್ ನಮಕ್ ಇಲ್ಲಲೆ ಐಸ್ ಕ್ರೀಮ್ ಮಲ್ತಿನ ತುಂಬ ಖುಷಿ ಆಪುಂಡು. ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಆಪುಂಡು. ಏರ್ ಮಾತ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜರ ಖಂಡಿತ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ದಿನಗಲೆ ತುಂಬ ತುಂಬ ಥ್ಯಾಂಕ್ಸ್. ನಿಗ್ಲಿಂಚನೆ ನಿಗ್ಲು ಪ್ಲೀಸ್ ನಿಗ್ಲೊಂಜಿ ಲೈಕ್ ಬೊಕ ಕಮೆಂಟ್ ಕೊರೆಲ ಮರಪೊಡ್ಚಿ ಎನ್ನ ಫುಲ್ ವೀಡಿಯೋನ್ಲ ತೋಲೆ ಒಂದು ಎಂಚ ಮಲ್ಪುನೊಂದು ಯಾನ್ ಪನ್ಪೆ ತೂನಗನೆ ಗೊತ್ತಾಪುಂಡು. ಏತ್ ಶೋಕೊಂಡು ಇತ್ತನೆ ಐಸ್ ಕ್ಯಾಂಡಿ ನಮ್ಮ ತಿನ್ಕಂದು ಆಪುಂಡು. ಖಂಡಿತ ಮಲ್ತದು ಹೊರ ಟ್ರೈ ಮಲ್ಪಲೆ. ಜೋಕ್ಲೆಗಂತೂ ಭಾರಿ ಖುಷಿ ಐಸ್ ಕ್ಯಾಂಡಿ ಪಂಡ. ಐಸ್ ಕ್ಯಾಂಡಿ ಜೋಕ್ಲೆಗ್ದಾಗಿ ಇತ್ತೆ ಶೆಕೆತ ಟೈಮ್ಗೆ ನಮಕ್ಲ ತುಂಬ ಖುಷಿ ಆಪುಂಡು. ತುಲೆ ಅನ್ಮೂಲು ಒಂಜಿ ಪಾತ್ರೆನ ಗ್ಯಾಸ್ಡ್ ದಿಯೆ ಆ ಗ್ಯಾಸ್ಗಿತ್ತೆ ಗ್ಯಾಸ್ ಸ್ಟಾರ್ಟ್ ಚಾಲ್ ಮಲ್ತೆ ಇತ್ತೆ ತುಲೆ ಅನೊಂಜಿ 5 ಲೋಟದಾತು ನೀರ್ದೆ ತುಂಬೆ ನೀರು ನಮ್ಮ ಒಂಜಿ 5 ಲೋಟದಾತು ತೆತ್ತೊಂಡೆ ಒಂದು ಕೊದ್ದಿಯೋಡು ನೀರು ಕೊದ್ದೆಡು ಒಂದು ಕೊದ್ದಿ ಪಕ್ಕ ನಮ್ಮ ಸಕ್ಕರೆ ನಮಕ್ ಏತು ಚೀಪೆ ಬೋಡು ಕ್ಯಾಂಡಿ ಪಂಡಂತೆ ಚೀಪೆ ಬೋಡಾಪುಂಡು ಅಂಚಂತೆ ಸಕ್ಕರೆ ಜಾಸ್ತಿ ಪಾಡೋಡಾಪುಂಡು. ಮುಲ್ಪ ನಮ್ಮ ಸಕ್ಕರೆ ಯೂಸ್ ಮಲ್ದನ ತುಲೆ ಸಕ್ಕರೆನ ಪುರ ದಾಲ ಇಜ್ಜಿ ನಮ್ಮ ಇಲ್ಲಲ್ದನೆ ಸಕ್ಕರೆ ಯೂಸ್ ಮಲ್ದನ ನಿಗ್ಲು ಏತು ಚೀಪೆ ಬುಡ ಆತು ಪಾಡ್ಲೆ ಮಿಡ್ಲುಡರ ತೂಲೆ ಅವು ಚೀಪೆ ಯಾವ ನಿಕ್ಲೆಗಂದು ಯಾರು ಜಿಡ ಕೊಡಂತೆ ಪಾಡ್ಲೆ ಇತ್ತು ತುಲೆ ಒಂದು ಬೆಚ್ಚಾಂಡಿ ಇತ್ತನಕ್ಕೆ ಲಿಂಬುದ ಜ್ಯೂಸ್ ಪಾಡೊಂದುಲ್ಲೆ ಒಂದು ಫ್ರೆಂಡ್ಸ್ ಒಂದು ನಮ್ಮ ಮಲ್ಪುನ ಲಿಂಬುದನೆ ಕ್ಯಾಂಡಿ ನಮ್ಮ ಇತ್ತೆ ಒಂಜಿ ಲಿಂಬುಡು ಕ್ಯಾಂಡಿ ಮಲ್ಪುನ ಐಕಿತ್ತೆ ಲಿಂಬು ಜ್ಯೂಸ್ ಪಾಡಿಯ ಒಂಜರೆ ಬೊಕ್ಕ ಐತೆ ತುಲೆ ಒಂದು ಐತೆ ಲಿಂಬುದನೆ ಚೋಲಿನ ಶೋ ಕಟ್ ಮಲ್ತದು ದಿ ಒಂದೆ ನೆಕ್ ಪಾಡಿಯ ಅವು ಬೋಡೊಂದು ಇಜ್ಜಿ ಬೋಡಂಡ ಪಾಡೊಲಿ ಒಂಜಿ ಲಿಂಬುದ ಸ್ಮೆಲ್ ಬರ್ಪುಣೊಂದು ಲಿಂಬುದ ಪರಿಮಳ ಬರ್ಪುಣ ಇಕ್ಕ ಇಂಥದ್ರಲ್ಲಿ ಒಂಜಿ ಬೌಲ್ಗೆ ಏನು ಒಂಜಿ ಸ್ಪೂನು ಒಂಜರ ಸ್ಪೂನ್ ದತ್ತು ಕಾರ್ನ್ ಫ್ಲೋರ್ ಪಾಡ್ದವೇನು ಶೋಕು ನೀರು ಪಾಡ್ದು ಗಂಟು ಇಜ್ಜಂದೆ ಕಲತದು ದಿವನೋಡು ಅವು ನೀರು ಕೊದ್ದಿ ಬೊಕ್ಕ ಒಂದೇ ನಮ್ಮ ಪಾಡೋಡು ಇದರಲ್ಲಿ ಶೋಗೊಂದು ಇಂಚ ಕ್ಲೀನ್ ಕಲಪುಲೆ ಐಟು ಗಂಟಿಪ್ಪರೆ ಬಲ್ಲೆ ಗಂಟಿತ್ತು ನಮ್ಮ ಐಸ್ ಕ್ರೀಮ್ ಹಾಳಾಪುಂಡು ಐಸ್ ಕ್ಯಾಂಡಿ ತುಲೆ ಐತೆ ನೆಕ್ ನಮ್ಮ ಅವೇನು ಪಾಡ್ಗ ಕಾರ್ನ್ ಫ್ಲೋರ್ ಏನು ಮಿಕ್ಸ್ ಮಲ್ತಿತ್ತಿನ ಅವೇನು ಪಾಡ್ಗ ಇತ್ತೆಲ್ಲ ನಿಗ್ಲೋರ ಗಂಟಿ ಜನ್ಲಕ ತೂನ್ಲೆ ಕಲಪುಲೆ ತುಲೈತೆ ಒಂದು ಇಂಚನೆ ಮಿಕ್ಸ್ ಮಲ್ಪುಲೆ ಒಂಜಿ ವೇಳೆ ಫ್ರೆಂಡ್ಸ್ ನಿಕ್ಲೆ ಒಂದೇ ಕಲರ್ ಓಕೆ ಅಂದಾಂಡ ಕಲರ್ ಪಾಡೋಡೊಂದು ಇಜ್ಜಿ ಒಂಚೂರು ಕಲರ್ಫುಲ್ ಆದಿಪ್ಪಡಂದು ಒಂದು ಪಾಡ್ನಿ ಒಂದು ನಮ್ಮ ಲಿಂಬುದ ಮಲ್ತೊಂದುಲ್ಲ ಅಂಚನಿಗ್ಲಿ ಗ್ರೀನ್ ಕಲರ್ ತಿಕ್ಕಂಡ ಇಡ್ಡೆ ಹಿಂಗೆ ಗ್ರೀನ್ ಕಲರ್ ತಿಕ್ಕಜಿ ಅಂಚೆನ ಫುಡ್ ಕಲರ್ ಒಂದು ಪಾಡ್ನಿ ಆರೆಂಜೆ ತುಲೆ ಫ್ರೆಂಡ್ಸ್ ಒಂಚೂರೇ ಚೂರು ಫುಡ್ ಕಲರ್ ಪಾಡ್ನಿ ನಿಜವಾದ ಫುಡ್ ಕಲರ್ ಎಡ್ಡೆತ್ತು ಆಂಡದ ಒಂದೊಂದು ಕಲರ್ಫುಲ್ ಅದು ಶೋಕ್ ತೋಜಡಂದು ಯಾನ ಪಾಡ್ನಿ ಚೂರು ನಿಕ್ಲೆ ಅಂಚನೆ ಬೋಡೋಣ ಅಂಚನೆಲ್ಲ ಯೂಸ್ ಮಲ್ಪೊಲಿ ಒಂದೊಂದು 10 ನಿಮಿಷ ನಮ್ಮ ಇಂಚನೆ ಕೊದ್ದೆಡು ದಯಪಂಡ ಕಾರ್ನ್ ಫ್ಲೋರ್ ಪಾಡಿ ಅವು ಕೊದ್ದೆಡು ಒಂಜಿ 10 ನಿಮಿಷ ಕೊದ್ದಿ ಬೊಕ್ಕ ನಮ್ಮ ಆಯ್ತೊಂಜಿ ಲಿಂಬುದ ಪಿದಯದ ಚೋಲಿ ದೀತ ಅವೇನು ಪೂರ ದೆಪ್ಪೊಡು ಒಂಜಿ 10 ನಿಮಿಷ ಇಂಚನೆ ಕೊದ್ದೆಡು ತುಲೆ ಇತ್ತನಿಗಳು ತೂವಲಿ ಸಕ್ಕರೆ ಚೀಪೆ ಯಾವ ಪಂದು ಚೀಪೆ ಕಮ್ಮಿ ಇತ್ತನ ಇತ್ತನಿಗ್ಲೆ ಪಾಡೋನುಲಿ ಚೀಪೆ ಬೆಚ್ಚ ಇಪ್ಪನೇ ಪಾಂಡ ಕರ ಉಂಡು ಇತ್ತೆ ನಮ್ಮ ತುಲೆ ಐತೆ ಚೋಳಿಂಪುರ ದೆಪ್ಪುಗ ನಮಕ್ ಚೋಳಿ ಬೊಡ್ಚಿ ದೆತ್ತದು ತುಲೆ ಇತ್ತೆ ಆಂಡ್ ಆಲ್ಮೋಸ್ಟ್ ನಮ್ಮತ್ತೆ ಗ್ಯಾಸ್ ಬಂದ್ ಮಲ್ಪುಗ ಯಾವ ಒಂದು ಕೊದ್ದಿನ ಇಂಚ ಶೋಕು ಕೊದ್ದಿಯಾಡು ಒಂಜಿ 10 ನಿಮಿಷ ಕೊದ್ದಿಂಡ ಯಾರು ಇತ್ತೆ ತುಲೆ ಗ್ಯಾಸ್ ಬಂದ್ ಮಲ್ತೆಯನ ಇತ್ತೆ ಒಂದು ಪೂರ ಐತ ಚೋಲಿನ ದೆಪ್ಪುಗ ಬೊಕ್ಕ ಒಂದೇನು ಚೋಲಿಂದ ಎತ್ತದು ಒಂಜಿ ನಮ್ಮೊಂಜಿ 10 ನಿಮಿಷ ಅವು ಏತ್ ಪೊರ್ತು ಬೋಡು ಈಗ ಕೋಲ್ಡ್ ಆವಡು ಫುಲ್ಲು ಫ್ರಿಜ್ಜರ್ ದಿ ಒಡ್ಚಿ ಪಿದೆ ಇದಿಲ್ಲ ಅವು ಕೋಲ್ಡ್ ಆಗಿ ಬೊಕ್ಕ ನಮ್ಮ ಐಸ್ ಕ್ರೀಮ್ ಮೋಲ್ಡ್ಗೆ ಮೈತದು ಫ್ರಿಜ್ಜರ್ ದಿಕ್ಕ ಇದು ಒಂದು ಬೆಚ್ಚನೆ ಮೈಪರೆ ಪೋಡ್ಚಿ ಐಸ್ ಕ್ರೀಮ್ ಮೋಲ್ಡ್ಗು ಐಕೊಂದು ಚಪ್ಪೆ ಆವರೆ ನಮ್ಮ ಒಂಜಿ ಸೈಡ್ ದೆತ್ತಿಗ ಒಂಜಿ 10 ನಿಮಿಷಡು ಚಪ್ಪೆ ಆಪುಂಡು ನಿಗ್ಲ ಅಂಚಲ ಅರ್ಜೆಂಟ್ ಇತ್ತನ ಫ್ಯಾನ್ ಪಾಡ್ಲೆ ರಪ್ಪ ಚಪ್ಪೆ ಆಪುಂಡು ಇತ್ತೆ ತುಲೆ ಇಂಚ ಮಿಕ್ಸ್ ಮಲ್ತದು ಒಂಜಿ ಮೋಲ್ಡ್ ಇಪ್ಪುಂಡು ತುಲೆ ನಾನೊಂದು ಮೋಲ್ಡ್ ಆನ್ಲೈನ್ ತರ್ಪದಿನಿ ಒಂದು
ನೆಕ್ಕಿತ್ತೆ ನಮ್ಮ ಒಂದು ಚಪ್ಪೆ ಆ್ಯಂಡ್ ಅರತ್ತಿನ ಒಂದೇನು ಪಾಡ್ಗ ಇಕ್ಕೆ ಪೂರ ಮೋಲ್ಡ್ಗೆ ಮಾಯ್ತದ ಬೊಕ್ಕ ನಮ್ಮ ಫ್ರೀಜರ್ ದಿಯೋಡು ಇಂಚನೆ ನಮ್ಮ ಪೂರ ಮೋಲ್ಡ್ಗೆ ಮೈಪುಗ ಇದು ತುಲೆ ಫ್ರೆಂಡ್ಸ್ ನಿಕ್ಲೆಡ ಒಂದು ಐಸ್ ಕ್ರೀಮ್ದ ಮೋಲ್ಡ್ ಇಜ್ಜಿ ಶೈಂಕುಲ ಇಂಚ ಮಲ್ಪೊನೊಂದಾಂಡ ಐಕ್ಲ ಒಂಜಿ ಆಪ್ಷನ್ ಪನ್ಪೆ ಅಂತುಲೆ ಒಂದಿತ್ತೆ ಮೋಲ್ಡ್ಗೆ ಮೈತದು ಐತೊಟ್ಟಿಗೆ ಐತ ಮುಚ್ಚಳ ಪೂರ ಬರ್ಪುಂಡು ಬೊಕ ಐತೊಟ್ಟಿಗೆ ಒಂಜಿ ಸ್ಟಿಕ್ಲ ಬರ್ಪುಂಡು ಅವಲ ದಿವೊಲಿ ಸ್ಟಿಕ್ಲ ದೀದು ಇಜ್ಜಿ ನಮ್ಮಡ ಐಸ್ ಕ್ಯಾಂಡಿದ ಸ್ಟಿಕ್ ಇತ್ತಂಡು ಅವೆಲ್ಲ ದಿವೊಲಿ ಇತ್ತುಲೆ ನೆತ್ತ ಫುಲ್ ಮುಚ್ಚಳ ಮುಚ್ಚುಡು ದಾಯಪಂಡ ನಿಗುಲು ಮುಚ್ಚಲ ಅಂಚಿನ ದಿಯಡ ಮಿತ್ತು ಫುಲ್ಲು ಐಸ್ ಸ್ಟೋರ್ ಆಪುಂಡು ಅವು ಐಸ್ ಸ್ಟೋರನ್ನ ನಮಗೆ ಐಸ್ ಕ್ಯಾಂಡಿ ಆತ ಎಡ್ಡೆ ಆಪುಜಿ ತಿನ್ನರೆ ಇದು ತುಲೆ ಸ್ಟಿಕ್ ಪಾಡುವೆನಡ ಸ್ಟಿಕ್ ಇತ್ತಂಡು ಅವೇನು ಪಾಡೊಂದುಲ್ಲ ಇಂಚ ಪಾಡ್ದು ದಿನ್ನಾಂಡು ತುಲೆ ಬೊಕ್ಕೊಂಜಿ ರಡ್ಡ ಐಕ್ಯಾನ ಐತೊಟ್ಟೆ ಬೊಯ್ದನ ಸ್ಟಿಕ್ಕಲ್ಲ ಪಾಡುವೆ ತುಲೆ ಯಾನ್ ಮುಲ್ ಚೂರು ಜಾಸ್ತಿ ಕಲರ್ ಬಿಡ್ಚಿಂದ ಚೂರು ಕಲರ್ ಪಾಡ್ನಿ ನಿಕ್ಲೆ ಅಂತ ಜಾಸ್ತಿ ಕಲರ್ ಬೊಡಿತ ಚೂರು ಪಾಡುನುಲಿ ತುಲೆ ನಿಕ್ಲಿತ ಮೋಲ್ಡ್ ಇಜ್ಜಿಂದ ಐಸ್ ಕ್ರೀಮ್ದ ನಮ್ಮ ಖಾಲಿ ಒಂಜಿ ಗ್ಲಾಸ್ ದೆದೊನ್ಗ ಆ ಗ್ಲಾಸ್ ಲಾಪುಂಡು ಐಕಿತ್ತೇನ ಒಂದು ಮೈಪೆ ಲಿಕ್ವಿಡ್ ಮೈತದ ಎಂಚ ಒಂದೇನು ಫ್ರಿಡ್ಜ್ ದಿವೋಡನ್ಲ ಪನ್ಪೆ ಎಲ್ಲೆಲ್ಲ ಸ್ಟೀಲ್ದ ಗ್ಲಾಸಲ್ಲಿ ಹಾಪುಂಡು ಇಜ್ಜಿಂಡ ನಮ್ಮ ಯೂಸ್ ಆ್ಯಂಡ್ ಥ್ರೋ ಒಂಜಿ ಕಪ್ ಬರ್ಪುಂಡು ಒಂದು ಪೇಪರ್ ಗ್ಲಾಸ್ ಅವಲ ಹಾಪುಂಡು ನಮಕ್ ಯೂಸ್ ಆ್ಯಂಡ್ ಥ್ರೋ ನೆಕ್ಕಿತೆ ಅಂತಲೇ ಒಂಜಿ ಎನ್ನಡ ಸಿಲ್ವರ್ ಪೇಪರ್ ಇಜ್ಜಾಂಡು ಅಂಚಾನೆ ಒಂಜಿ ಪ್ಲಾಸ್ಟಿಕ್ ಎತ್ತಂಡು ಅವೇನು ಕಟ್ ಮಲ್ತದು ಐತ ಮಿತ್ತ ಲೋಟದಿದ್ದು ರಬ್ಬರ್ ಬ್ಯಾಂಡ್ ಇತ್ತನ ಅವೇನ ಇಂಚ ಕವರ್ ಮಲ್ತೆ ಅವು ಇಂಚ ಕವರ್ ಮಲ್ಪೊಡೆ ಮಲ್ತಜಡ ಐಸ್ ಮಿತ್ತ ಫುಲ್ ಆಪುಂಡು ತುಲೆ ಇತ್ತೆ ಪೂರ ಕವರ್ ಮಲ್ತಾಂಡು ಇತ್ತೆ ಒಂಜಿ ಫೋರ್ಕ್ ನೈಫ್ದ ಹೆಲ್ಪ್ ಮಧ್ಯೆ ಒಂಜಿ ಹೊಟ್ಟೆ ಮಲ್ಪೆ ಆ ಹೊಟ್ಟೆ ಮಲ್ಪನ ದಾಯಪಂಡ ನಮಕ್ ಸ್ಟಿಕ್ ಪಾಡ್ಜಿಡ ಬೊಕ ತಿನ್ನಿಯರೆ ಆಪುಜಿ ಐಕ್ ಬನ್ನಿ ಇತ್ತೆ ನಮ್ಮೊಂಜಿ ಸ್ಟಿಕ್ ಪಾಡ್ಗ ಉಂದೆ ನಮ್ಮತ್ತೆ ಒಂಜಿ ಎನ್ಮ ಗಂಟೆ ಡೀಪ್ ಫ್ರಿಡ್ಜ್ಡ್ ದಿವೋಡು ಡೀಪ್ ಫ್ರಿಡ್ಜ್ಡ್ ಎನ್ಮ ಗಂಟೆ ಎನ್ಮಡ್ದು 10 ಗಂಟೆ ಮುಟ ದೀಲೆ ಅಂತ ಜಾಸ್ತಿ ದಿನದ ತೊಂದರೆ ಶೋಕು ಐಸ್ ಆಪುಂಡವು ತುಲೆ ಇತ್ತೆ ಎನ್ಮ ಗಂಟೆ ಬಿಡ್ತು ಯಾನ್ ಕೋಡದಿತ್ತೆ ಇನಿ ಬೊಲ್ಪುಗು ದೆಪ್ಪನಗ ತುಲೆ ಶೋಕವು ಐಸ್ ಆತಂಡು ಐಸ್ ಕ್ಯಾಂಡಿ ನಮ್ಮ ರೆಡಿ ಆತಂಡು ಇತ್ತೆ ಮಧ್ಯಾಹ್ನ ಅಂತೂ ತಿನ್ನಿಯರೆ ತುಂಬ ಖುಷಿ ಆಪುಂಡು ಯಾನ್ ಒಂಜಿ 10 ಕೋಡೆ ಒಂಜಿ 3-4 ಗಂಟೆಗೆ ದೀತೆ ಯಾನಿತ್ತೊಂಜಿ 11-11:30ಕ್ಕೆ ದೆತ್ತನ ಐಸ್ ಕ್ಯಾಂಡಿನ ತುಲೆ ಏತು ಶೋಕುಂದಾತನ ತನಿಗ್ಲೇನು ಒಂದು ದೆಪ್ಪುನ ಎಂಚ ಪನ್ಪೆ ಒಂದೇನು ಸೀದಾ ನಮಕ್ ದೆಪ್ಪರೆ ಆಪುಜಿ ಮೋಲ್ಡುಡು ಐಕ್ ನಮ್ಮ ಒಂತೆ ಪೊರ್ತು ನೀರುಡು ದೀವೊಡು 5 ನಿಮಿಷ ಐತ ಮಿತ್ತು ಮುಟ ಬನ್ನೆಟ ಫುಲ್ಲು ಐಸ್ ಕ್ರೀಮ್ದವು ಮೋಲ್ಡ್ ಮುರ್ಕೊಡು ಆತ ನೀರು ಪಾಡ್ದು ಒಂಜಿ 5 ನಿಮಿಷ ದೀವೊಡು ದಾಯಪಂಡ ಅವು ನಮಕ್ ಐಸ್ ಆದಿಪ್ಪುಂಡು ಅವರಪ್ಪ ದೆಪ್ಪರೆ ಬರ್ಪುಜಿ ಐಕ್ ಇತ್ತೆ ತುಲೆ 5 ನಿಮಿಷ ಆಂಡು 5 ನಿಮಿಷ ಆಯ್ಬೊಕ ಎಂಚ ಆತಂಡು ತೋಜಾವೆ ತುಲೆ ಏತು ಈಝೀಡ್ ಬರ್ಪುಂಡು ನಮಕ್ ಐಸ್ ಕ್ಯಾಂಡಿ ದೆಪ್ಪರೆ ಇಜಿನ ದೆಪ್ಪರೆ ಬರ್ಪುಜವು ನಿಗುಲು ಟ್ರೈ ಮಲ್ತಂಡ ಪೊಕ್ಕಡೆವು ತುಂಡಾವು ಆಯ್ತಾ ಕಡ್ಡಿಯೇ ಐಕ್ ಬನ್ನಿ ಇದು ತುಲೆ 5 ನಿಮಿಷ ಆಂಡು ನೀರು ದೆತ್ತದಿತ್ತೆ ತುಲೆ ಐಸ್ ಕ್ಯಾಂಡಿ ದೆತ್ತ ತೋಜ್ಪಾವೆ ಏತ್ ಶೋಕ್ ಬತ್ತನ್ ತುಲೆ ವಾವ್ ಸೂಪರ್ ಏತ್ ಶೋಕ್ ಆತನ ಐಸ್ ಕ್ಯಾಂಡಿ ತುಲೆ ಆತೆ ಖುಷಿ ಆಪುಂಡು ತಿನ್ನಿಯರೆ ತುಲೆ ಮೋಲ್ಡುಳ್ಳ ದೆತ್ತು ತೋಜೆ ಒಂಜಿ ಗ್ಲಾಸ್ ದೆತ್ತು ತೋಜೆ ಬೊಕ್ಕೊಂಜಿ ಮೋಲ್ಡುಡು ದೆತ್ತು ತೋಜೆ ಗ್ಲಾಸ್ ಅಂಚ ಆಪುಂಡು ಒಂಜಿ ರೌಂಡ್ ಆದ ಚೂರು ಮಲ್ಲ ತೋಜುಂಡು ಮೋಲ್ಡುಡು ದೆತ್ತುಂಡ ಇಂಚ ಒಂಜಿ ಶೇಪ್ ಉಡಿಪುಂಡು ಆತೆ ಆಂಡ ಐಸ್ ಕ್ಯಾಂಡಿ ಟೇಸ್ಟ್ ಸೇಮೆ ತಿನ್ನಿಯರೆ ಖುಷಿ ಆಪುಂಡು ಖಂಡಿತ ಅವರ ಟ್ರೈ ಮಲ್ಪಲೆ ಬೊಕ್ಕ ಯಾನ್ ತುಲೆ ಏತ್ ಶೋಕ್ ಆತನ ಐಸ್ ಕ್ಯಾಂಡಿ ಇತ್ತೆ ಒಂಜಿ ದಿಂಬುದ ಟೈಮ್ ನಮಕ್ ತಿನ್ಕಂದು ತಿನ್ನಿಯರೆ ತಿಕ್ಕಂಡು ವಾವ್ ಐತ ಮಜಾನೆ ಬೇತೆ ತುಲೆ ಸೂಪರ್ ಆತಂಡು ಯಾನ್ ನಿಗ್ಲು ಖಂಡಿತ ಅವರ ಟ್ರೈ ಮಲ್ಪಲೆ ಇಂಚ ನಿಗ್ಲೆ ಇಷ್ಟ ಆಪುಂಡು ತುಲೆ ಫ್ರೆಂಡ್ಸ್ ತೂನಗನೆ ಖುಷಿ ಆಪುಂಡು ಯಾನ್ ಐಕೆ ಒಂಜಿ ಕಲರ್ ಪಾಡ್ನಿ ತುಲೆ ಇತ್ತೆನು ಉಂದೆಲ್ಲ ಪೂರ ರಿಮೂವ್ ಮಲ್ಪೊಜಿ ಇತ್ತೆಂಕಿ ಏತ್ ಬುಡ ಆತು ನಮ್ಮದು ಎತ್ತಿಕ ಬೊಕ್ಕ ಒರಿನ ಅಂಚನೆ ಡೀಪ್ ಫ್ರಿಡ್ಜ್ ದೀದು ಬುಡ್ಕ ನನ್ನೊರ ಎತ್ತು ಬುಡಪ್ಪ ದಿಪ್ಪೊಲಿ ಇತ್ತೆ ಸರ್ವ್ ಮಲ್ಪನೆಯನ್ನು ನೆಟ್ 4 ದೆತ್ತೆ ಅವು 4 ದೆತ್ತೆ ಸರ್ವ್ ಮಲ್ಪನೆಲ್ಲ ಐಸ್ ಕ್ಯೂಬ್ ಪಾಡ್ದೆ ಅಡಿಕ್
ಇಜ್ಜಿಂಡ ಅವು ನೀರು ಹಾಪುಂಡು ಅಂಚ ತುಲೆ ಫ್ರೆಂಡ್ಸ್. ನಿಕ್ಲಿಗೆ ಇಲ್ಲಲ್ಲಿ ಐಸ್ ಕ್ಯಾಂಡಿ ಮಲ್ಪುನ ಅವಲ ಲಿಂಬು ಯೂಸ್ ಮಲ್ತು ಐಸ್ ಕ್ಯಾಂಡಿ ಮಲ್ಪುನ ಇಂಚ ಅಂದು ತೋಜೆ. ನಿಕ್ಲೆ ಇಷ್ಟ ಅಂಡ ಖಂಡಿತ ಒಂಜಿ ಲೈಕ್ ಮಲ್ಪಲೆ ಬೊಕ ಪೂರಕ್ಲೆಲ್ಲ ಶೇರ್ ಮಲ್ತು ಪನ್ಲೆ ಸಬ್ಸ್ಕ್ರೈಬ್ ಮಲ್ಪರೆ. ಅಂಚನೆ ಇಂಚಾತನಂದ್ಲ ಇಂಕೊಂಜಿ ಕಮೆಂಟ್ ಮಲ್ತು ಖಂಡಿತ ಪನ್ಲೆ. ಒಂದು ಸೂಪರ್ ಆಪುಂಡು ಈ ಸೆಕೆದ ಟೈಮ್ ಅಂತೂ ಮಸ್ತ್ ಎಡ್ಡೆ ಆಪುಂಡು. ಜೋಕ್ಲೆಗಂತೂ ಭಾರಿ ಖುಷಿ ಆಪುಂಡು ನಿಕ್ಲು ಇಲ್ಲಲ್ಲಿ ಇಂಚ ಮಲ್ತು ಕೊರ್ಂಡ. ಖಂಡಿತ ಅವರ ಟ್ರೈ ಮಲ್ಪಲೆ ಈ ಲಿಂಬುಡು ಮಲ್ತಿನ ಐಸ್ ಕ್ಯಾಂಡಿ ಇಂಚಾತನಂದು ಖಂಡಿತ ಎಂಕ ಪನಿಯರೆ ನಿಕ್ಲು ಮರ ಪೊರ್ಚಿ. ಸಬ್ಸ್ಕ್ರೈಬ್ ಮಲ್ತಿನಗ್ಲೆ ಪೂರ ಥ್ಯಾಂಕ್ಸ್. ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಂದಿನಗ್ಲು ಖಂಡಿತ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಕ್ಲೆ ಪೂರ ಎನ್ನ ಈ ವಿಡಿಯೋ ತೂಯಿನೇಕ ಪೂರಕ್ಲೆಗ್ಲ ತುಂಬ ಥ್ಯಾಂಕ್ ಯು.